ನಮಸ್ಕಾರ ನಮಸ್ಕಾರ ತಾನೇ ಮೂರು ಕೊಲ್ಲೊಂದುನ ಟೆನ್ಷನ್ ಮಾರಾಯ ದಾದ ಟೆನ್ಷನ್ ಇಕ್ಕೆ ಅವ್ರಿ ಪರಬ್ಬೆ ಮಾರಾಯ ಸಾವು ಮರ್ಲಟ ಒಲಿತ್ತೆ ಅಂದ ಕೆಪ್ತನಿಗೆ ರಡ್ಡು ಬುಡ್ನಿ ಉಸ್ಕು ದಂಬಿಜ್ಜಿ ಪರಬಣ್ಣ ದಾದಂಡಿಯ ಇನ್ನ ಬಡದ ವಿಷಯ ನಿಕ್ ಪಾತ್ರನಿಗೆ ಬೆಚ್ಚ ಬುಜ ಬೊಡ್ವೇಣ ಏನು ಮರ್ಲಕ ಪಾತಿರ್ನಿಯ ಸಾವು ವಿಷಯ ದಾದನ್ನ ಪಣ್ಣು ಮಾರ ಪರಬ್ಬೆ ಬಣ್ಪುನಿಯ ನಿಕ್ ನಿನ್ನ ಬೊಡಿದಿಗೆ ಸಾಂಕೇರ ಆಯ್ತಂಡ ಎನ್ನ ಇಲ್ಲಡ ಕಡೆ ಪುಡ್ಡೆ ಚಪಂಡೆನಾ ఆయన కెప్దండ కాకుండా ఆయన కౌంట్ కూడా ఆయన ಅಂದೆ ಸಾವೇ ఆ పర్రా బగ్గు పోపిగాలనే అడ్రస్ కొద్దిగా పోయి ఆయన తాజాపుగా ఆయన ಬುಡು ಬುಡು ಬುಡಿಯ ಆಗ ರಡ್ಡು ಗುರ್ತೆ ಆಯ್ನ ఎంచిన బుడ్పుని ఆయన ఎంచిన బుడ్పుని మన ಬುಡು ಮಾರ್ರೆ ಕುಲು ಕುಲು పండ్లే కావు జన ఏరియా ಅವ್ವ ಮಾರೆ ಅವನ್ನ ಬಡಿದಿನ ಅಮ್ಮಿರಿಯ ಎನ್ನ ಮಾಮನ್ನ మరలా నిక్కుండత ఆకునెత్తు నిక్కే తాజా పొడు